ಮಂಗಳೂರದ ದೈವದೇವರೇ ಕೈ ಮುಗ್ಗಿದೆ, ಮಾತಾ ಎನ್ನ ಕ್ಷೇತ್ರದ ಕಾರ್ಯಕರ್ತ ಬಂಧುಗಳಿಗೆ ಕೈ ಮುಗಿದ ಅಂಚನೆ ಪಕ್ಷದ ಪೂರ ಲೀಡರ್ನಗಳಿಗೆ ಕೈ ಮುಗಿದು ಭಾರಿ ವಿಶ್ವಾಸದ ಇದು ಎಂಕೆ ಈ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷ ಸ್ಥಾನವನ್ನು ಇನಿ ಪಕ್ಷ ಎನ್ನ ಜವಾಬ್ದಾರಿಗೆ ಕೊರ್ತನು. ಈ ಪಕ್ಷ ಕೊರಿಂಚಿತಿನ ಜವಾಬ್ದಾರಿನ ಭಾರಿ ಪೊರ್ಲುಡು ನಿರ್ವಹಣೆ ಮಲ್ತದೆ. ಈ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರಡು ಮಾತ ಕಾರ್ಯಕರ್ತರೆಲ್ಲ ಒಟ್ಟಿಗೆ ದೀವೊಂದು ಅಂಜನೆ ಹಿರಿಯಕಲ್ನ ನಿರ್ದೇಶನಡು ಭಾರಿ ಪೊರ್ಲುಡು ಈ ಪಕ್ಷನು ಮುನ್ನಡೆಸುವಂಚಿನ ಭಾಗ್ಯನು ಎಂಕ ದೇವರು ಕರುಣಿಸವಾಡು. ನಮ್ಮ ಪಕ್ಷದ ಲೀಡರ್ನಗಳು ಇಂಚಿನ ಎನ್ನ ಮಿತ್ತು ಆಶಾಭಾವನೆ ದೀತೆರ ಐನು ದಾಲ ಸುಳ್ಳು ಮಲ್ಪಂದೆ ಕ್ಷೇತ್ರಡು ಮಾತ್ರ ಎಲ್ಲ ವಿಶ್ವಾಸ ಹೋಗುತ್ತೆ ತಂದು ಈ ಕ್ಷೇತ್ರದ ಅಭಿವೃದ್ಧಿ ಅಂಜನೆ ಕ್ಷೇತ್ರಕ್ಕೆ ಇಂಚಿನ ಪೂರ ಕುಂದು ಕೊರತೆ ಉಂಡ ಇನ್ನು ಮಾತ ಸರಿ ಮಲ್ತೊಂದು ಪೋಪನಂಜಿನ ಮಲ್ಲ ಸೌಭಾಗ್ಯನು ಎಂಕ ದೇವರು ಕರುಣಿಸವಾಡು. ನಮ್ಮ ಕಾರ್ಯಕರ್ತರು ಮಾತೆಲ್ಲ ನೆತ್ತ ಪಿರ ಉಂತುದು ಈ ಅಧ್ಯಕ್ಷ ಸ್ಥಾನ ಅಕ್ಲೆ ಕೊರ್ತನ ಅಕುಲೆ ಎಂಕ್ ಕೊರ್ನಂಚಿನ ಒಂಜಿ ಮಲ್ಲ ಕೊಡುಗೆ ಆ ಅಧ್ಯಕ್ಷ ಸ್ಥಾನ ಯಶಸ್ವಿ ಅವಡನ್ನ ನೆತ್ತ ಪಿರವು ಕಾರ್ಯಕರ್ತರು ರಾತ್ರಿ ಬಗೆಯಲ್ಲಿ ಬೆಂದನ್ನ ಮಾತ್ರ ಸಾಧ್ಯತೆ ಉಂಡು. ಅಂಚ ಪೂರ ಕಾರ್ಯಕರ್ತರನ್ನೆಲ್ಲ ವಿಶ್ವಾಸಗೂ ದೆದೊಂದು ಬಾರಿ ಪೊರ್ಲುಡು ಈ ಕ್ಷೇತ್ರಡು ಭಾರತೀಯ ಜನತಾ ಪಕ್ಷನು ಮುನ್ನಡೆಸೋಡು ಬಂದ್ಬಿಡೊಂಜಿ ಮಲ್ಲ ದೃಷ್ಟಿಕೋನವನ್ನು ತೀದು ಈ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸೋನೊಂದಿಲ್ಲ ಯಾನೆ ಈ ಕ್ಷೇತ್ರದ ಜನಕುಲ ಪ್ರತಿನಿಧಿಯಾದ ಬಾರಿ ಪೊರ್ಲುಡು ಬೇಲೆ ಮಲ್ಪೆ ಕ್ಷೇತ್ರದ ಎಂಜಿನ ಪೂರ ಅನುದಾನ ಬರ್ಪಡ ಏಕೆ ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ತದೆ. ನಮ್ಮ ಪಕ್ಷದ ಹಿರಿಯರನ್ನ ನೆಕ್ ಬದ್ಧವಾದ ಕ್ಷೇತ್ರದ ಬೇಲೆ ಮಲ್ಪೆ ಪ್ರತಿಯೊರಿಯನ್ನೆಲ್ಲ ಕಷ್ಟ ಸುಕೊಟ್ಟು ಭಾಗಿಯಾಪನ ಮಲ್ಲ ಅವಕಾಶವನ್ನು ಕೊರಡೆ ಕಾರ್ಯಕರ್ತರು ನಮ್ಮ ಪಕ್ಷದ ಸುತ್ತು ಅಕ್ಲೆಗೆ ಹೂವೇ ರೀತಿದ ಬೇಜಾರವಂದ ಲೆಕ್ಕಲ ಅಕ್ಲೇನ ನೆಕ್ ಪ್ರತಿಯೊಂದು ನೆಕ್ಕಲ ಸ್ಪಂದಿಸವನಂಜಿನ ಮಲ್ಲ ಶಕ್ತಿನ ದೇವರು ಒದಗಾಯಿಸಿದ ಕೊರಡು. ಈ ಕ್ಷೇತ್ರಡು ಭಾರತೀಯ ಜನತಾ ಪಾರ್ಟಿ ಎಡ್ಡೆ ಬೇಲೆ ಮಲ್ಪನಂಜಿನ ಶಕ್ತಿನ ದೇವರು ಎಂಗೆ ಕರುಣಿಸವಾಡು ಪಂಡದು ಆ ದೇವರಡ ಪ್ರಾರ್ಥನೆ ಮಲ್ತದೆ ಎನ್ನ ಇರಡ್ಡೆ ಅನಿಸಿಕೆಯನ್ನು ಮುಕ್ತಾಯ ಮಲ್ಪೆ. ಜೈ ಹಿಂದ್, ಜೈ ಕರ್ನಾಟಕ.